ಸೈಂಟ್ ಮೇರೀಸ್ ಐಲ್ಯಾಂಡ್ಗೆ ಬರ್ತದೆ ಫಸ್ಟ್ ಮಲ್ತನ ಬೇಲೆದಾದ ಬಂಡ ಕಾಸಿಜಿಂದ ವಾಷಿಂಗ್ ದ ಪ್ಲೇಟ್ಸ್. ಜೈ ಶ್ರೀರಾಮ್ ನಿಖಲ್ತು ಒಂದಲ್ಲರು ಎ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ ಅಚಲ್ ಉಬರಾಡಕ ಇನ್ನಿ ನಮ್ಮ ಇಡಗುಂಜಿ ಹಟ್ಟಿ ಅಂಗಡಿ ದೇವಸ್ಥಾನಕ್ಕೆ ಹೋಗೋದಿಲ್ಲ. ಸೊ ಯಾನು ಒಪ್ಪೊಳ್ಳೇರು ಅಂಚಾನೆ ಕುഞ്ഞി ಉಷತ್ತೊಳ್ಳೇರು ಅಮ್ಮ ಕಾಂಚು ಗಾಯ್ಸ್ ಬೆಲೆ ಬೆಲೆ ನಾವೇನಣ್ಣೇರು ಒಯ್ದೀರಿ 5 ಗಂಟೆ ಬರ್ಬೋದು 7 ಗಂಟೆ ಲೇಟ್ ಲತೀಫ್. ಡಿಪ್ಪಡ್ ಇಡ್ಲಿ ಎಟ್ ಮೂಲಂಜಿ ವ್ಲಾಗ್ ಒಂದುಂಡು. ಮೊನ್ನೆ ಶೆಣಯ್ಯ ಬೌಲು ಈಗ ಇಲ್ಲಿ ಈ ನಾಯಿಯಲ್ಲುಂಟು. ಈ ನಾಯಿಗೆ ಸಿಕ್ಕಿದೆ. ಪ್ಲೇನ್ ಸಾಂಬಾರ್ ಬೇಕಾದ್ರೆ ಸುಮಾರಿತ್ತು ಜಾಸ್ತಿ ನೀನಾಗಲ್ಲ ಅದಕ್ಕಿಂತ ಒಂದು ಜನ ಬಾಯಿ ಬಿಟ್ಟಲ್ಲ ಬಾಕಿ ಒಂದು ಜನ ಬಾಯಿ ಬಿಟ್ಟಲ್ಲ ಮಸಾಲೆ ದೋಸೆ ಪ್ರಿಯೆ. ಆಹಾ ಪ್ಲೈನ್ ದೋಸೆ ಅಮ್ಮ ಮಗಂದಿಂತದ್ದು ಆಗ್ತಾ ಇತ್ತು. ಉಂಡು ಬಂಡೆ ಓಹೋ ಅವು ಒಂತೆ ಮಂಡೆಗೆ ಒಂತೆ ಪೆಟ್ಟು ಬುರುದು ವಂಚನೆ ಹಾಪುಡು ನಮಸ್ಕಾರ. ಹೊಸ ಡ್ರೆಸ್ ಹೌದಾ? ಇವತ್ತು ಗಮ್ಮತ್ ಹೌದಾ? ಕೊಡು ಕೊಡು ಎನ್ನ ಲೆಕ್ಕಲ್ಲಿ ಮತ್ತೆ ಬರುವ ಕೊಡು. ಎಂಕ್ಲಿತ್ತೆ ಹಟ್ಟಿ ಅಂಗಡಿ ಸಿದ್ಧಿವಿನಾಯಕ ದೇವಸ್ಥಾನ ರೀಚ್ ಆತ ಇತ್ತೆ ಗಂಟೆ 9:30 ಪುತ್ತೂರ್ದ ಗಾಡಿಲ್ಲ ಉಂಡು ಒಂಜಿ ಒಂಜಿ ಕುಡ್ಲದ ಗಾಡಿ. ದೇವರ ದರ್ಶನ ಪೂರ ಅದು ಎಂಗ್ಲೈತೆ ಇಡಗುಂಜಿ ದೇವಸ್ಥಾನಕ್ಕೆ ಪಿದಾಡ ದೇವರ ದರ್ಶನ ಬಾರಿ ಪೊರ್ಲುಡೆ ಅಂಡೆ ಪ್ರಾರ್ಥನೆ ಅನಾಗ ದೇವರನ ಒಂಜಿ ತರಟಿತ್ತಿನ ಪೂಲು ಒಂಜಿ ಎಡ್ಡೆ ಅನುಗ್ರಹ ಆತಂದು. ಸೊ ಇತ್ತಂಗ್ಲ ಪಿದಾಡೊಂದುಲ್ಲ ಇಡಗುಂಜಿ ಮಹಾಗಣಪತಿ ದೇವಸ್ಥಾನಕ್ಕೆ ಎಂಗ್ಲೈತೆ ಆನ್ ದ ವೇ ಮರವಂತೆ ಬೀಚ್ ಅಂತ ಅದ
ಅಂತೆ ದುಂಬುಡು ರೋಸ್ಟ್ ಹಾಕಬಾರ್ದು. ಬಿಟ್ಟು ಕೊಪ್ಪಳಕ್ಕಲ್ಲಿ ಅವಲೊಂಜಿ ಬೋಟು ಉಂತದುಂಡು. ಡ್ರೈವರ್ ಇದ್ದೇರು ಫೋಟೋಶೂಟ್ ರೀಲ್ಸ್ ಪುರಾದ್ ಇತ್ತ ಎಂಕ್ಲು ಇಡಗುಂಜಿ ಎಂಕ್ಲ್ನ ಪ್ರಯಾಣ ಕಂಟಿನ್ಯೂ ಮಲ್ತೊಂದುಲ್ಲ. ಸೊ ಇತ್ತೆ ಪೊಯ್ ಸೀದಾ ಇಡಗುಂಜಿ ಪೊಯ್ ಅಲ್ಪನೆ ವನಸ್ಸಲ ಮಲ್ತ್ ಬುಕ್ಕ ರಿಟರ್ನ್ ಬಂದಾಗ ಆಂಡ ದಾಲ ಒಂಜಿ ಪ್ಲೇಸ್ ವಿಸಿಟ್ ಮನ್ಪೆರ ಆಪುಣ ತೂಕ ಇಜ್ನಾಂಡ ಸೀದಾ ಪೋಪುನೆ ಅಂಚ ಇತ್ತೆ ಪಿದಾಡ್ಗ ಸೀದಾ ಇಡಗುಂಜಿ ಗಣಪತಿ ದೇವಸ್ಥಾನ. ಕಟ್ಲೇರ್ ಅಂಗಡಿ ಓಪನ್ ಆಗ್ತಾ ಉಂಟು. ಅಕ್ಕ ಈ ಫೋಟೋ ಕಳಿಸುತ್ತೆಯಾ? ಯಾವ ಚಾಕ್ಲೇಟು? ಮಿಲ್ಕ ಬ್ಲಾಗ್ ಅದು ಸರಿಯಾಗಿ ಕನ್ನಡ ಇಡಗುಂಜಿ ದೇವಸ್ಥಾನಕ್ಕೆ ರೀಚ್ ಆತ. ಗಾಡಿ ಪಾರ್ಕ್ ಮಾಡ್ತದ್ದು ದೇವಸ್ಥಾನಕ್ಕೆ ಹೋಗೋದಿಲ್ಲ. ಸೊ ಮತ್ತೆ ಸೀದಾ ದೇವಸ್ಥಾನ ಪೈ ಒಂದು ಪಾರ್ಕಿಂಗ್ ಮೂಲು ಗಾಡಿ ಪೂರ ಪಾರ್ಕ್ ಮಾಡ್ತದ್ದು ನಡ್ತು ಒಂದು ಮೂಲು ಪೋಡು ತಿರ್ತು. ದೇವರ ದರ್ಶನ ಪುರ ಅಂದು ಮತ್ತೆ ವನಸ್ಸಿಗೆ ಹೋಗೋದಿಲ್ಲ. ಬಾರಿ ಶೋಕಡೆ ದೇವರ ದರ್ಶನ ಪುರ ಅಂದು ಮತ್ತೆ ವನಸ್ಸಾದ ಈಗಲೇ ರಿಟರ್ನ್ ಇಲ್ಲ ಊರಿಗೆ ಉಪ್ಪಿದಾಡುವ. ಸೊ ಮತ್ತೆ ವನಸ್ಸಿಗೆ ಹೋಗಿ ಸ್ವಲ್ಪ ಬುಕ್ಕ ಹೊಲ್ತು ಉಪ್ಪಿದಾಡ ಹೆಂಗ್ಲಿತ್ತೆ ಪ್ರಸಾದ ಭೋಜನ ಪುರ ಆದ ಮತ್ತೆ ರಿಟರ್ನ್ ಊರಿಗೆ ಹೋಗೋದಿಲ್ಲ. ಊರಿಗೆ ಪೋಪನ ಹಿಡಿದು ದುಂಬು ಮಲ್ಪೆ ಬೀಚ್ ಪೋಪನ ಒಂದು ಪ್ಲಾನ್ ಆತಂದೆ. ಮುಲ್ತು ಇಡಗುಂಜಿ ಹಿಡ್ದು 119 ಕಿಲೋಮೀಟರ್ ಉಂಡು ಮಲ್ಪೆ ಬೀಚ್. ಸೊ ಇತ್ತ ಮಲ್ಪೆ ಬೀಚ್ಗೆ ಹೋಯ್ ನಮ್ಮತ್ತೆ
ಮಲ್ಪೆ ಸೀವಾಕ್ ಬೈದ ಮೂಲೊಂಜಿ ಓಡ ನೋಕ್ಕೆರೆ ಜನ ಬೋಡ್ಗೆ ಎರಡ್ಲ ಇತ್ತಂಡ ಅಂಜಿ ಪನ್ಲೆ ಅವು ಅಂಚಿ ಪಲ್ಟಿ ಅಂಪೇರ್ ಆತಂದು ಎದುರು ನೋಕ್ಕ್ಯಾರೆ ಹಿಂದೆ ಅಲ್ಲದ ನೀ ಎಂತ ಎದುರು ನುಗ್ಗುದು ಅಂಚ ಅಂಚ ಪೂರಾ ಸೇರಿದು ನೂಕ್ಲದಗ ಬೋಟಿಂಗ್ ಉಂಟು ಬೋಟಿಂಗ್ ಹೋಗುವನಾ ಪೂಜಿ ಫಿಟ್ ಆತ ನಡ್ಕೊಂಡು ಹೋಯ್ದ್ರು ಎಸ್ ನಮ್ಮ ಇತ್ತೆ ಸೈಂಟ್ ಮೇರೀಸ್ ಐಲ್ಯಾಂಡ್ ಪೋಂದಿಲ್ಲ ಟಿಕೆಟ್ ಪೂರ ಆಗೈತೆ ಒಂದು ಇತ್ತೆ ಬೋಟ್ ದುಲ್ಲ ಪೋಂದಿಲ್ಲ ಜಾಕೆಟ್ ಹಾಕೊಂಡಲ್ಲಿ ಮೆಲ್ಲ ನಮ್ಮ ಸೇಫ್ಟಿಗೆ ಬೋಡದು ಜಾಕೆಟ್ ಕೊರೊಂದುಲ್ಲೇರಿ ಸೊ ಜಾಕೆಟ್ ಪಾಡ್ದು ನಮ್ಮ ಸೈಂಟ್ ಮೇರೀಸ್ ಐಲ್ಯಾಂಡ್ ಇಲ್ಲಿ ಎದುರು ಕೂತುಣ ಬೋಡಿಗೆ ಪುನ ದಾಲ ಸುದ್ದಿಜ್ಜಿ ಎಂಬೇರಿದಾನೆ ಬಂದದ್ದು ಡ್ರೈವರ್ ತಿರ್ಗಲೆ ರೈಟ್ ಬಾಯ್ ಇದಂಗ್ಲು ಸೈಂಟ್ ಮೇರೀಸ್ ಐಲ್ಯಾಂಡ್ಗೆ ಹೋಗುದಿಲ್ಲ ಇದು ನಮ್ಮ ಬ್ಯಾಚ್ ಅಲ್ಲಿ ಅದಿನ್ನು ನಡುವಿಗೆ ಹೋಗುವಾಗ ವಾಸನೆ ಎಲ್ಲ ಬರೋದಿಲ್ಲ ಚಂದ ಇರ್ತದೆ.
ಬಸ್ ಚೇಂಜ್ ಮಾಡ್ತಂದಿಲ್ಲ ನಮ್ಮ ಬಸ್ ಡೀಸೆಲ್ ಗಾಲಿ ಅಂಡ್ ಗ್ಯಾಂಚ ಅದಕ್ಕೆ ಅನ್ಯಾಯ ಅಲ್ಲ ಅಲ್ಲಿ ಹೋಗ್ತಿಲ್ಲ ಗುಂಡಿ ಇಲ್ಲಲ್ಲ ಲ್ಯಾಂಡ್ ಎಮ್ಮೆ ಹೊರಕ್ಕೆತ್ತಿ ಕಣೆ ಮೇಲೆ ತೆಗಿ ಹೋಗ್ಲಾಗ ರೆಡಿ ಇತ್ತೆ ನಮ್ಮ ಬೋಟ್ ಚೇಂಜ್ ಮಾಡ್ತಂತಲ್ಲ ದಯಪಂಡ ಈ ಮಲ್ಲ ಬೋಟ್ ನಮ್ಮ ಐಲ್ಯಾಂಡ್ ಅಡೆ ಹೋಗಿದ್ವಿ ಸೊ ಐಲ್ಯಾಂಡ್ ರೀಚ್ ಆಂಡ್ ಎಲ್ಲಿಯ ಬೋಟಿಗೆ പോകുന്നിಲ್ಲ ಮೆಲ್ಲ ನಲವತ್ತು ನಿಮಿಷ ಟೈಮ್ ಉಂಟು ನಿಮಗೆ ಅರ್ಧ ಗಂಟೆ ಕೊಟ್ಟದಲ್ಲಿ ನಾವು 10 ನಿಮಿಷ ಜಾಸ್ತಿ ಕೊಟ್ಟಿದ್ದೇವೆ ನಿಮಗೆ 5:40ಗೆ ಲಾಸ್ಟ್ ಬೋಟ್ ಮತ್ತೆ ಜನ ಇದ್ದಾರೆ ಅಂತ ನಿಲ್ಬೇಡಿ ಯಾಕಂದ್ರೆ ಬೇರೆ ಕಡೆಯಿಂದ ಬೋಟ್ ಬರ್ತದೆ ಅವರು ಕರ್ಕೊಂಡು ಹೋಗಲ್ಲ दूसरी जगह से बोट आते हैं वो लोग आपको नहीं लेके जाते हमारा आखिरी बोट आज का 5:40 जैकेट सब निकल के इधर डालो जैकेट ಎಲ್ಲ ತೆಗೆದು ಇಲ್ಲಿ ಹಾಕಿ 5:40 ಲಾಸ್ಟ್ ಬೋಟ್ 5:40 को हमारा आखिरी बोट निकल के हाथ में पकड़ो शू निकल कर हाथ में पकड़ो ಆಯ ಮುರ್ಕೊಂದಿಲ್ಲ ತುಲೆಗಿ ಆಯ ಮುರ್ಕೊಂದಿಲ್ಲ ಕಾಪಾಡಿ ಮುರ್ಕೊಂಡಿದ್ದೆ ಸ್ವಿಮ್ ಮಾಡ್ತಾರೆ ಕಾಪಾಡಿ जो लेके जाओ आपको चाहिए उधर लेके जाओ चलो बनी ಎಂಕುಲಿತ್ತೆ ಸೈಂಟ್ ಮೇರಿಸ್ ಐಲ್ಯಾಂಡ್ಗೆ ರೀಚ್ ಆತ ಒಂದು ಸೈಂಟ್ ಮೇರಿಸ್ ಐಲ್ಯಾಂಡ್ ತೂಲಿ ಬಾರಿ ಎಂಟ್ರೆನ್ಸ್ ಒಂದು ನಮ್ಮ ಐಲ್ಯಾಂಡ್ ಎಂಟ್ರೆನ್ಸ್ ಸೈಂಟ್ ಮೇರಿಸ್ ಐಲ್ಯಾಂಡ್ಗೆ ಬರ್ತದೆ ಫಸ್ಟ್ ಮಲ್ತನ ಬೇಲೆದಾದ ಬಂಡ ಒಂಜಿ ಪಡಿಕೆ ಮೇಪರೆ ಓಂದುಲ್ಲ ಅವಳ ದ್ವೀಪಡ್ ಫಸ್ಟ್ ಟೈಮ್ ದ್ವೀಪಡ್ ಪಡಿಕೆ ಮೇಪನೆ ದೀಪಕ್ ಬರ್ತನೆ ಫಸ್ಟ್ ದೀಪಕ್ ಬತ್ತನೆ ಫಸ್ಟ್ ಟೈಮ್ ಐಟ್ಲ ಫಸ್ಟ್ ಟೈಮ್ ಪಡಿಕೆ ಮೇತಂದಿಲ್ಲ ಆಲ್ ದಿ ಬೆಸ್ಟ್ ಪಡಿಕೆ ಆಲ್ ದಿ ಬೆಸ್ಟ್ ದೀಪಕ್ಕೆ ಫಸ್ಟ್ ಟೈಮ್ ಬಂದು ಜೀವಮಾನಲ್ಲಿ ಫಸ್ಟ್ ಟೈಮ್ ಬಂದು ಫಸ್ಟ್ ಮಾಡೋ ಕೆಲಸ ಎಲ್ಲರೂ ಪಡಿಕೆ ಮೇಪಲಿಗೆ ಹೋಗ್ತಿದ್ದಾರೆ ಮೂಲ ಬೋರ್ಡ್ ಬರ್ದಿರು ಡೇಂಜರ್ ಝೋನ್ ನೋ ಸ್ವಿಮ್ಮಿಂಗ್ ಇಫ್ ಫೌಂಡ್ ಸ್ವಿಮ್ಮಿಂಗ್ ಇನ್ ದಿಸ್ ಏರಿಯಾ ಫೈನ್ ವಿಲ್ ಬಿ ಇಂಪೋಸ್ಡ್ ಸೊ ಏರ್ಲ ಇಂಚಿ ಬತ್ತಂಡ ಸ್ವಿಮ್ ಮಲ್ಪೊಚ್ಚಿ ದಯಪಂಡ ಡೀಪ್ ಉಂಡು ಮೂಲು ಸೈಂಟ್ ಮೇರಿಸ್ ದ ವ್ಯೂ ತುಲೆ ಓಲು ತೂಂಡಲ ಕಲ್ಲು ತೋಜುಂಡು ಎಷ್ಟಿದ್ದು 30 ರೂಪಾಯಿ ಒಂದಕ್ಕೆ 30 ಇಲ್ಲ ಅಲ್ಲೆಲ್ಲ ಎಷ್ಟು ಒಂದಕ್ಕೆ 30 ಎಂಜೈತಂಡೆ ಸೈಂಟ್ ಮೇರಿಸ್ ಐಲ್ಯಾಂಡ್ ದಾಲ ಸುದ್ದಿಜ್ಜಿ ಎಂಜೈತಂಡೆ ಸೈಂಟ್ ಮೇರಿಸ್ ಆತೇನ ನೀಕೊಂದು ವಿಷಯ ಗೊತ್ತುಂಡ ಇಂದ ವ್ಯಾಕ್ಸಿನೇಷನ್ಗೆ ಬರ್ತಾನೆ ನಮ್ಮ ಕಾಂಚು ಇಂದ
ಪೂರ ಒಟ್ಟೆ so many options ಅಂದು ಒಡೆ ಒಡ್ಲ ಅಡೆ ಕುತ್ತೋಲಿ ಅಂಚ ಮುಲ್ತ ಬುಕ್ಕೊಂಜಿ ಸ್ಪೆಷಲ್ ಅಂಚಿನ ಪಂಡ ಈ ಐಲ್ಯಾಂಡ್ ಪೊಯ್ಯೆ ಇಜ್ಜಿ ಮೂಲು ಚಿಪ್ಪಿದ ಪೊಡಿ ಇಪ್ಪುನೆ ತೂಲೆ ಅಂಚ ಅದು ಕಾರ್ಗದಾಲ ಅಂಟುಚ್ಚಿ ಕ್ಲೀನ್ ಉಂಡು ఒక ఐలాండ్ల క్లీన్ ఉండు అన్నులు పన్నాక ప్యాంటు పాడమంది వెళ్ళాను చెడ్డి కొండు అట్లా అందు ನಮ್ಮ ಪ್ಯಾಂಟ್ ಡೇ ವರ್ಕ ಆಗಲೇ ಜಡ್ಡಿ ಹಿಡಿತಾನೆ ನಮ್ಮ ಪ್ಯಾಂಟ್ ಡೇ ವರ್ಕ ಅಂಚಿ ಅಭಿಯಾನ ಶುರು ಮಲ್ಪಕ ನಮ್ಮ ಆ ಲೆವೆಲ್ಗೆ ನಮ್ಮ చెప్పిన ಕೊಡ್ತೇನೆ ಅಂದು ఒక ఐలాండ్ క్లీన్ ఉండు ఓల్ల ಕಜೌಪುರದಲ್ಲ ತೋಜ್ಜಿ ಅಲ್ಲ ಅವಲವಲು ಪಂಡು ಇಂಚಿನ ಡಸ್ಟ್ಬಿನ್ ಪೂರ ದೀತೇರಿ ಬೊಕ್ಕಂಚಿ ಇಂಚಿನ ಪಂಡ ಸಮುದ್ರಡ್ ಬಂದಾಗ ಕೆಲವು ಕಡೆ ಸಮುದ್ರದ ನೆಟ್ ನೀರಡು ಪ್ಲಾಸ್ಟಿಕ್ ಇತ್ತಂಡು ಅಂಚ ಪೂರ ದಕ್ಕೋಚಿ ಇರಲ್ಲ ಮಲ್ಲ ಒಂಜಿ ದ್ವಾರ ಮಲ್ದಿದ್ದೀರಿ ಥ್ಯಾಂಕ್ ಯು ವಿಸಿಟ್ ಅಗೈನ್ ನಮ್ಮ ಕಡೆ ಬತ್ತನೆ ಆ ಪ್ಲೇಸ್ ಹಿಡ್ದು ಅಲ್ತ್ ನಮ್ಮ ಎಂಚ ಇಡೆ ಒಟ್ಟ ಬೈದ ಇತ್ತ ಕೂಡ ಅಡೆಗೆ ಪೋಡು ಮುಲ್ತ ನೀರೊಂಜಿ ಸ್ಪೆಷಲ್ ಉಂಡು ದಯಪಂಡ ಅಂತೆ ನಮ್ಮ ನಾರ್ಮಲ್ ಸಮುದ್ರದಲ್ಪ ನಮ್ಮ ಎಂಚಿನ ಉಂಡು ಪಂಡ ಫುಲ್ ಉಪ್ಪು ಉಪ್ಪು ಪಂಡ ಒಂಜಿ ಅಂಚಿನ ಮಣ್ಣು ಇಪ್ಪುಂಡು ಬಟ್ ಮೂಲು ಈ ನಿಕ್ಲೆಗೆ ತೂವಲ್ಲಿ ಆತದ ಇಜ್ಜಿ ಕ್ಲೀನ್ ಉಂಡು ನೀರು ಮಾತ ಬುಕ್ಕೊಂಜಿ ಸ್ಪೆಷಲ್ ಅಂಚಿನ ಪಂಡ ಇಡೆ ಬತ್ತಿ ಬುಕ್ಕ ನೆಟ್ವರ್ಕ್ ತಿಕ್ಕೊಂಡ ಇಜ್ಜ ಅಂದ್ ಒಂಜಿ ಡೌಟ್ ಇತ್ತಂದು ಬಟ್ ಆ ಡೌಟ್ ಕ್ಲಾರಿಫೈ ಆತಂದು ದಾದ ಪಂಡ ನೆಟ್ವರ್ಕ್ ಉಂಡು ಏರಕ್ ಬೋರ್ಡ್ ಅಂಡೆಲ್ಲ ಕಾಲ್ ಮಲ್ಪೊಲಿ ನಿಖಲ್ ನಾ ಪೋಸ್ಟ್ ಪೂರ ಅಪ್ಲೋಡ್ ಮಾಡ್ಪೊಲಿ ನಾಲ ಪ್ರಾಬ್ಲಮ್ ಇಜ್ಜಿ ನಮ್ಮ ಬೋಟ್ ಹೂವಲ್ಲುಂಡು ನಿಕ್ಲಿಗೆ ತೋಜುವ ತೂಕ ನಮ್ಮ ಬೋಟ್ ಅಲ್ಲುಂಡು ಆ್ಯಕ್ಚುಲಿ ನಮ್ಮ ಬುಕ್ಕೊಂಜಿ ಬೋಟ್ ಬತ್ತನಂದು ಮೆಕ್ಲಿತ್ತ ಇಂಚೆ ಬರೋಡು ನಮ್ಮ ಪೋಡು ನಾಡ ದಾದೆ ಪೋಡಿ ಪುನೆ ಜೋಕುಲ್ಲೆಕ್ಕ ಎಂಕ್ಲೆನ ಬೋಟ್ ಬತ್ತದನು ಸೊ ಎಂಕ್ಲಿತ್ತ ಆ ಬೋಟದಲ್ಲಿ ಪೋಂದುಲ್ಲ ಓಕೆ ಬಾಯ್ ಬಾಯ್ ಟಾಟಾ ಕೇಲ್ ಖತಮ್ until next time ಖತಮ್ ಟಾಟಾ ಬಾಯ್ ಬಾಯ್ ಗಯಾ ಇತ್ತೆ ಬೋಟ್ ಚೇಂಜ್ ಮಾಡ್ತಂದಿಲ್ಲ ಬಂದ ಐಲ್ಯಾಂಡ್ ಹಿಡಿದು ತಿರುಗಾಡೋದಿಲ್ಲ ಇತ್ತೆ ಎಂಕಲ್ನ ಮಲ್ಲ ಬೋಟ್ ಮೂಲು ರೆಡಿ ಉಂಡು ಎಕ್ಕೆ ಪೋಡು ಐಸ್ಲ್ಯಾಂಡ್ ಅತ್ತ ಐಲ್ಯಾಂಡ್ ಇಂಚಿನ ಮರೆ ಬೇ ಐಲ್ಯಾಂಡ್ ಅತ್ತು ಐಸ್ಲ್ಯಾಂಡ್ ಐಸ್ಲ್ಯಾಂಡ್ ಏ ಬೇ ನಮ್ಮ ಬೋಟ್ ಇಡ ಉಂಡು ಐಲ್ಯಾಂಡ್ ಹಿಡಿದು ರಿಟರ್ನ್ ಪೋವಂದಿಲ್ಲ ನೆಕ್ಸ್ಟ್ ಟೈಮ್ ತಿಕ್ಕಗ ರಿಟರ್ನ್ ನಮ್ಮ ಎಂಚ ಬತ್ತನೋ ಅಂಚನೆ ಎಂಗ್ಲ ಬತ್ತಿನ ಜಾಗಕ್ಕೆ ರೀಚ್ ಆಯ ಇಂದು ಮಲ್ಪೆದ ಸೀ ವಾಕ್
ಹೇಗಿತ್ತು ಐಲ್ಯಾಂಡ್ ಹೇಗಿತ್ತು? ಹೌದಾ? ಖಂಡಿತವಾಗಿ ಸಾಧ್ಯವಾದರೆ ಬರ್ಬೋದು. ಹೌದು, ಎಲ್ಲರಿಗೂ ಬರ್ಬೇಕಾಗಾದ್ರೆ ಎಲ್ಲರೂ ಬರ್ಬೇಕು. ಎಲ್ಲರೂ ಒಟ್ಟಾಗಿ ಬರುವ. ಹೌದು ಹೌದು, ಬರ್ಲಿ ಬರುವ. ಫ್ಯಾಮಿಲಿ ಎಲ್ಲ. ಹೌದೌದು, ಒಂದು ಅರ್ಧ ದಿನದ ಟೂರ್ ಮಾಡುವ ಮಲ್ಪೆಗೆ. ಹೌದು, ನಂಗೊಂದು ಪ್ಯಾರಾಸೈಲಿಂಗ್ ಮಾಡ್ಬೇಕು ಅಂತ ಇದೆ, ನೋಡ್ಬೇಕು. ಅಲ್ಲ ಇವಾಗಲ್ಲ, ಇನ್ನೊಮ್ಮೆ ಬರ್ಬೇಕು ಅಂತ. ಹಾ, ಇಲ್ಲೇ ಇಡು. ಕಾಂಚು ಎಂಚೈತನ್ರಿ ಐಲ್ಯಾಂಡ್ ಟ್ರಿಪ್? ಒಳ್ಳೆದಿತ್ತು, ಫಸ್ಟ್ ಟೈಮ್ ಹೋದ್ದು. ಹೌದಾ? ಅಪ್ಪ ಹೇಗಿತ್ತು? ಎಂಚಾಯ್ತಾನೆ ಕುഞ്ഞി? ಎಂಚಾಯ್ತಾನೆ? ಸ್ಪೀಡ್ ಬೋಟ್ ಅಲ್ಲಿ ಕೂತ್ಕೊಂಡ್ರೆ ಪ್ಯಾರಾಸೈಲಿಂಗ್ ಗೊತ್ತಿಲ್ಲ, ನೋಡುವ. ಬೇಡ ಎಂಕಲಿತ್ತೆ ಕುಡ್ಲದ ಜನತಾ ರಿಲ್ಯಾಕ್ಸ್ಗೆ ಬೈದ ಎಂಕಲ್ನ ಇನ್ನಿತ್ತ ಟ್ರಿಪ್ ಆಲ್ಮೋಸ್ಟ್ ಆಂಡ್ ನನ್ನ ಸೀದಾ ಇಲ್ಲಡೆಗೆ ಪೋಪುನು ಇನ್ನಿತ್ತ ಟ್ರಿಪ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಸೈಂಟ್ ಮೇರೀಸ್ ಐಲ್ಯಾಂಡ್ಗೆ ಪೋಪುನ ಅಂಚಿತ್ತನ ಒಂಜಿ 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 ಇಂಚಿನ ಮೂಮೆಂಟ್ ಬರ್ತದೇನೆ. ಸೊ ಖುಷಿ ಆಂಡ್ ಒಂಜಿ ಬಾರಿ ಶೋಕದ ಪ್ಲೇಸ್ ಮಾತೆಲ್ಲ ವಿಸಿಟ್ ಮನ್ಪುನ ಅಂಚಿತ್ತಿನ ಪ್ಲೇಸ್ ಅವು ಎಡ್ಡುಂಡು ಅಂಚನೆ ಫಸ್ಟ್ ಟೈಮ್ ಒಂದು ದ್ವೀಪಕ್ಕೆ ಪೋಯ ಕೋತು ಜೀವಮಾನದ ಕಟ್ಟು ದ್ವೀಪಕ್ಕೆ ಹೋಗ್ಕೊಂಡು ಕೋತು ಒಂದು ಎಡ್ಡೆ ಬೇಲೆ ಮಾಡ್ಕೊಡು ವಿಶೇಷವಾದ ಬೇಲೆ ಮಾಡ್ಕೊಡು ಫಸ್ಟ್ ಫಸ್ಟ್ ಕೊಂಚ ಪಡಿಕೆ ಮೇಲೆ ಬುಕ್ಕೊಂದು ಚರ್ಮುರಿದ್ದೀನಿ ಬಂದಾಗ ಲೈಫ್ ಬುಕ್ಕೊಂದು ಅಚೀವ್ ಮಾಡ್ಕೊಡು ನಾವು ಅಂಚೆ ಬೋಟುಡು ನಿನ್ನಿದ್ದೇರಿ ಬೋಟುಡು ಸಾಧಾರಣ ಫಸ್ಟ್ ಟೈಮ್ ನಿದ್ದೇರಿ ಅಂಚಿನ ಕೆಲವು ಹೊಸತ್ತು ಫಸ್ಟ್ ಟೈಮ್ ಆತಂದಿನಿ ಅಂದೆ ಅಂಚಿನ ಬಾರಿ ಮೆಮೊರೇಬಲ್ ಒಂಜಿ ಟ್ರಿಪ್ ಆಪುಂಡು. ಬಟ್ ಒಂದು ಟ್ರಿಪ್ ಒಂದತ್ತು ಒಂಜಿ ಟ್ರಿಪ್ ಲೆಕ್ಕನೆ. ಬಟ್ ಒಂದು ಆ್ಯಕ್ಚುಲಿ ಅಂಚಿನ ಬಣ್ಣ ಲಾಸ್ಟ್ ವ್ಲಾಗ್ ಬರೋ ತೂದಿಪ್ಪಾರು ಬೋರ್ವೆಲ್ ಎತ್ತಿತ್ತ ಅವು ನೀರು ತಿಕ್ಕದಿ ಜಾಗ ಆ ಟೈಮುಡು ಒಂಜಿ ಮನಸ್ಸುಡು ಎನ್ನದು ನಂಚಿತ್ತಿನ ಒಂಜಿ ಪ್ರಾರ್ಥನೆ ಎಂಕ್ಲೆ ದೇವಸ್ಥಾನಕ್ಕೆ ಹೋಗಿ ದೊಡ್ಡ ಬೂರುವ ಬಂದು. ಸೊ ಅವು ಆಂಡ್ ಇತ್ತೆ ಕತ್ತಲೆಗೆ ಜನತಾ ರಿಲ್ಯಾಕ್ಸ್ ಬರ್ತದೆ ಗಟ್ಟಿ ಬ್ಯಾಟಿಂಗ್ ಪೂರ ಅದು ನನ್ನ ರಿಟರ್ನ್ ಇಲ್ಲಡೆ ಹೋಗಿಲ್ಲ. ಇತ್ತೆ ಬಿಲ್ ಏರು ಕೊರ್ಪನೆ ಬಂದು ತೋಜಾಗ ಅಂಚನೆ ಇನಿ ಬಿಲ್ ನಮ್ಮ ಹುಷಾತ್ತನ ಲೆಕ್ಕೊಡು ಇನ್ನಿತ್ತ ಕ್ಯಾಶಿಯರ್
ಫುಲ್ ಝೂಮ್ ಮಲ್ತದು ಆರ್ನ ಮೋನೆ ತೋಜ ಒಂದಿಲ್ಲ ದಯಪಂಡ ಸ್ಪಾನ್ಸರ್ಶಿಪ್ ಕೇನುಲಿ ಅಂದು ಇರಲ್ಲ ಸ್ಪಾನ್ಸರ್ ಬೋರ್ಡ್ ಅನ್ನ ಕೇನ್ಲಿ ದೆಕ್ಕೆರೆ ದೆಕ್ಕೆರೆ ಪಾತ್ರ ದೆಕ್ಕೆರೆ ಕಾಸಿಜ್ಜಿಂದ ವಾಷಿಂಗ್ ದ ಪ್ಲೇಟ್ಸ್ ಅವು ಬಿಲ್ಲು ಬರ್ರ ನನಗೆ ವಾಶ್ರೂಮ್ ಪೋಪ್ ಅವು ಬರಿಂಚಿ ಬಿಲ್ಲು ಬರ್ರ ನನಗೆ ವಾಶ್ರೂಮ್ ಪೋಪ್ನೆ ಎಂಗ್ಲೆತ್ತೆ ವಿಟ್ಲ 4 ವರ್ಗ ಸೇರ್ನಲ್ಪುಲ್ಲ ಸೊ ನನ್ನ ಸೀದಾ ಇಲ್ಲಡೆ ಈ ವ್ಲಾಗು ಇಡೆಗೆ ಎಂಡ ಒಂದುಂಡು ಇಂಚಿತನೇ ವ್ಲಾಗ್ಸ್ ಕೊಡಂಡ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಸೈಡ್ ನ ಬೆಲ್ ಬಿಡಲ್ಲ ಇವತ್ತಲೇ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ